ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 23/8/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ದಾದ ರಿವೈಸ್ ಮುರಳಿ ಆದುಂಡು 31/3/2019. ದೃಢ ಸಂಕಲ್ಪದ ಮೂಲಕ ಟೆನ್ಷನ್ ಪ್ರಿಯ ಉದಾಹರಣೆಯಾದ ಮಾತೆರೆಗಳ ಆಧಾರ ಮೂರ್ತಿಯಾಲೆ ಮನಸ್ಸ ಶಕ್ತಿದ ಮೂಲಕ ದುಃಖಿ ಆತ್ಮಗೂ ಕುಶಿತ ವರದಾನ. ಈ ದಿನ great great grand father ತನ್ನ ಕೋಟಿಡ್ ಕೆಲವರು ಕೆಲವರಟ್ಲ ಕೆಲವು ಜೋಕ್ಲನ ಭಾಗ್ಯದ ರೇಖೆಯನ್ನು ತಗೊಂಡುಳ್ಳರು. ಪ್ರತಿಯೊರಿಯನ ಮಸ್ತಕ್ ಬರೆದು ಮೆನ್ಕುನಂಚಿನ ದಿವ್ಯ ಮೆನ್ಕುನ ನಕ್ಷತ್ರದ ಹೊಳಪುನು ತೂವೊಂದುಲ್ಲೇರು. ಕಣ್ಣಿರ್ದು ಸ್ನೇಹದ ರೇಖೆಯನ್ನು ತೂವೊಂದುಲ್ಲೇರು. ಮೋನಿರ್ದು ಜ್ಞಾನದ ರೇಖೆಯನ್ನು ತೂವೊಂದುಲ್ಲೇರು. ಹೃದಯಡು ಹೃದಯ ರಾಮನ ಲವಲೀನ ರೇಖೆಯನ್ನು ತೂವೊಂದುಲ್ಲೇರು. ಕೈಕಿಲಿಡು ಜ್ಞಾನದ ಖಜಾನೆದ ರೇಖೆಯನ್ನು ತೂವೊಂದುಲ್ಲೇರು. ಪಾದೊಡು ಪ್ರತಿಯೊಂಜಿ ಹೆಜ್ಜೆಡು ಪದಮದ ರೇಖೆಯನ್ನು ತೂವೊಂದುಲ್ಲೇರು. ಪ್ರತ್ಯಂಜಿ ಬಾಲ ಈ ರೇಖೆಡು ನಂಬರ್ ವರಾದ ಸಂಪನ್ನಾದುಲ್ಲೇರು. ಇಂಚಿನ ಭಾಗ್ಯ ತಮ್ಮ ವಿನಃ ಏರೆಗಳ ಇಚ್ಛೆ ತಮ್ಮ ಈತ ಶ್ರೇಷ್ಠ ಭಾಗ್ಯ ಪ್ರತಿಯೊಂಜಿ ಬಾಲೆರ್ದು ಮೆನ್ಕುನಂಚಿನ ತೋಜಿದು ಬರನುಂಟು. ಕೂಡ ಈ ಭಾಗ್ಯ ವಿನಾಶಿಯಾದ ಉಟ್ಕೊಂಡು ದೇಪಂಡ ಕೊರ್ಪುನಾರು ಅವಿನಾಶಿ ಬಾಬಾ ತುಲ್ಲಿರು. ಈ ಸಂಗಮೆಗೊಟ್ಟೆ ಇಂಚಿನ ಶ್ರೇಷ್ಠ ಭಾಗ್ಯ ಪ್ರಾಪ್ತಿಯಾಗುನು. ಓ ಭವಿಷ್ಯಡ್ಲ ನರತಂದುಪ್ಪುಂಡು ಈ ಸಂಗಮೇಗ ಸರ್ವ ಪ್ರಾಪ್ತಿದ ಯುಗಾತಂಡ. ಏರು ಏತು ತನ್ನ ಭಾಗ್ಯವನ್ನು ಚಮ ಮಲ್ತೊನೇರು ಆತ ಮಸ್ತ್ ಜನ್ಮಲಿಗೆ ಭಾಗ್ಯದ ಫಲ ತಿಕ್ಕೊಂಡು. ಈ ಸಂಗಮೆಗತ್ತ ಮಹಿಮೆ ನಿಗುಲು ಜೋಕ್ಲಿ ಗಾತೆ ಗೊತ್ತುಂಡು. ಸಂಗಮೆಗತ್ತ ಪ್ರಾಪ್ತಿಲು ಇಡೀ ಕಲ್ಪಡು ಶ್ರೇಷ್ಠಾತಿ ಶ್ರೇಷ್ಠಾದುಂಡು. ಪ್ರತಿಯೊಂಜಿ ಬಾಲ ಈ ಸಂಗಮೆಗತ್ತ ಪ್ರಾಪ್ತಿರ್ದು ಏತ್ ಸಂಪನ್ನಾದುಲ್ಲೇರು ಬಂದು ಬಾಪ್ತಾದ ತೂವೊಂದುಲ್ಲೇರು. ನಿಗುಲು ಮಾತೆರ್ಲ ಸಹ ಸರ್ವ ಪ್ರಾಪ್ತಿದ ಅನುಭವಡು ಸದಾ ಉಪ್ಪರೋ ಅತ್ತು ಕೆಲವೊಂದ್ಸರಿ ಉಪ್ಪರೋ. ಅವಿನಾಶಿ ಬಾಬಾ ಐನೆರ್ದವರ ಪ್ರಾಪ್ತಿಲ್ಲ ಸಹ ಅವಿನಾಶಿಯಾದಂದು ಬಾಪ್ತಾದ ಪ್ರತಿಯೊಂಜಿ ಬಾಲೇನು ವಾ ರೂಪೊಡು ತುಯರ್ ಇಷ್ಟ ಮಾಡ್ಪೇರು ಗೊತ್ತುಂಡಾತೆ. ಪ್ರತಿಯೊಂಜಿ ಬಾಲೆ ಸ್ವರಾಜ್ಯಾಧಿಕಾರಿ ರಾಜಾವಡು ಬಂದು ಬಾಪ್ತಾದ ಇಂದೇನೇ ಇಷ್ಟ ಮಾಡ್ಪೇರು. ಸ್ವಯಂನ ಮಿತ್ತು ಪಂಡ ಕರ್ಮೇಂದ್ರದ ಮಿತ್ತು ಮನಸ್ಸು ಬುದ್ಧಿ ಸಂಸ್ಕಾರದ ಮಿತ್ತು ರಾಜಾದು ರಾಜ್ಯ ಮಾಡ್ಪಡು. ಭವಿಷ್ಯದಂತೂ ರಾಜ್ಯಾಧಿಕಾರಿ ಆಪರು ಅಂಡ ಇತ್ತೆ ರಾಜ್ಯಾಧಿಕಾರಿ ರಾಜ ಆವಡು. ಹೂವೇ ಕರ್ಮೇಂದ್ರಿಯಳು ತನ್ನ ಕಂಟ್ರೋಲ್ ಉಪ್ಪೋಡು. ದೇಪಂಡ ಬಾಬನ ಮೂಲಕ ಸರ್ವಶಕ್ತಿದ ಖಜಾನೆ ಪ್ರಾಪ್ತಿಯಾದುಂಡು. ಐನಿರ್ದವರ ಬಾಪ್ತಾದ ಪ್ರತಿಯೊಂಜು ಬಾಲಿನ ಸ್ವರಾಜ್ಯಾಧಿಕಾರಿ ರಾಜರೂಪಡು ತುಯರ್ ಇಷ್ಟ ಮಾಡ್ಪೇರು. ನಿಗಳು ಮಾತೆರ್ಲ ಸ್ವರಾಜ್ಯಾಧಿಕಾರಿ ಆದುಲ್ಲರ. ಮನಸ್ಸು ಬುದ್ಧಿದ ಮಿತ್ತು rolling power controlling power ಬೈದಿಂಡೆ ಅಧೀನತೆ ಇಜ್ಜಿತಾನೆ ಅಧಿಕಾರಿ ಆದುಲ್ಲರು. ಬಾಪ್ತಾದನ ಜೊತೆಟ್ಟು ದೀವಣ್ಣಗ ಒಂಟಿ ಅಪ್ಪುಜರು. ಬಾಬನ ಸದಾ ಜೊತೆಗಾರ ಅದು ಮಲ್ತೊನ್ನಗ ಮನಸ್ಸು ಬುದ್ಧಿ ಸಂಸ್ಕಾರಗಳು ವಶಟ್ಟು ಇಜ್ಜೆ ಇಜ್ಜಂದೆಪ್ಪುನ ಹೂವೇ ಶಕ್ತಿ ಪೂಜೆ ಐನೆರ್ದವರ ಬಾಪ್ತಾದ ಶಕ್ತಿಯರಿಗೆ ಸದಾ ಪನ್ಪೇರು. ತಮ್ಮ ವಾ ಸ್ವರೂಪ ನೆನಪು ದೀವಣ್ಣಗ ಏಪಲ ಬಾಬನ ಜೊತೆ ಮರಪುಜರು. ಎಂಕ್ಲು ಶಿವಶಕ್ತಿಯಾದುಲ್ಲ ಪನ್ಪುನ ಸ್ವರೂಪ ನೆನಪು ದೀವನೋಡು ಶಿವ ಬೊಕ್ಕ ಶಕ್ತಿ ಜೊತೆಟುಲ್ಲಿರು. ಈ ಸ್ಮೃತಿ ಮಾಯಚೀತಿರ್ಬೊಕ್ಕ ಪ್ರಕೃತಿ ಚೀತಾದ ಮಲ್ ಸತವಾದ ಮಲ್ತದ ಬಿಡ್ಬೋದು. ದೇಪಂಡ ಬಾಪ್ತದ ತೆರಿಪದಿರು ವರ್ತಮಾನ ಸಮಯ ಪ್ರಕೃತಿ ತನ್ನ ಕಾರ್ಯನು ಮಲ್ತೊಂದುಪ್ಪುಂಡು. ದೇಪಂಡ ಪ್ರಕೃತಿಗಳ ಸಹ ಮನುಷ್ಯಾತ್ಮರು ತೊಂದರೆ ಕೊರ್ಪರು. ಐನೆರ್ದವರ ಪ್ರಕೃತಿಗಳ ಸಹ ತೊಂದರೆ ಕೊರ್ಪು. ಇತ್ಯದ ಸಮಯಡು ತೂವೊಂದುಲ್ಲರು ಪ್ರಕೃತಿ ಒಲ್ಪಾಂಡಲ ತನ್ನ ಕಾರ್ಯನು ಮಲ್ತೊಂದುಪ್ಪುಂಡು. ಅಂಡ ನಿಕ್ಲು ಪ್ರಕೃತಿ ಜೀತಾದ ಪ್ರಕೃತಿಗಳ ಸಹ ಸತೋ ಪ್ರಧಾನಾದ ಮಲ್ತೊಂದುಲ್ಲರು. ಮನುಷ್ಯರಂತೂ ಪ್ರಕೃತಿದ ಏರುಪೇರುನ ತೂದು ಎಲ್ಲ ಎಂಚಿನ ಪುಡೋ ಪಂದು ಪೋಡಿಯರು. ಅಂಡ ಎಡ್ಡೆಡು ಎಡ್ಡವು ಆಪುಂಡು ಪಂದು ನಿಕ್ಲೆ ಗೊತ್ತುಂಡು. ದೇಪಂಡ ಇತ್ತೆ ಈ ಸಂಗಮೇಗ ಸೃಷ್ಟಿ ಚಕ್ರದ ಅಮೃತ ವೇಳೆ ನಡತೊಂದುಂಡು. ಅಮೃತ ವೇಳೆದ ಬೊಕ್ಕ ಎಂಚಿನ ಆಪುಂಡು. ಬೊಲ್ಪುದ ಸಮಯ ಉಪ್ಪುಂಡು. ಅಂಧಕಾರ ಸಮಾಪ್ತಿಯಾದ ಬೊಲ್ಪು ಬತ್ತು ಬಿಡ್ಪುಂಡು. ಐನೆರ್ದವರ ಇತ್ತದೆ ಎಂಕಲ್ನ ರಾಜ್ಯ ಸುಖಮಯ ಸಂಸಾರ ಒಲ್ಪ ಪ್ರಕೃತಿಲ ಸಹ ಸುಖಮಯ ಆದಪ್ಪು ಅಂಚಿನ ರಾಜ್ಯ ಬತ್ತು ಬಿಡ್ತುಂಡು ಬಂದು ನಿಕ್ಲೆ ಖುಷಿ ಉಂಡು. ಖುಷಿ ಉಂಡತೆ ವಾ ರಾಜ್ಯಡು ದುಃಖ ಅಶಾಂತಿದ ಪುದರ್ ಗುರುತು ಪೂಜೆ ದಯಪಂಡ ಇತ್ತೆ ಸಂಗಮೆ ಕೊಟ್ಟು ನಿಕ್ಲು ಪ್ರಕೃತಿ ಜಿತಾದುಲ್ಲರು ಆಯ್ನಿರದವರ ಮಾತೆರಗಳ ಖುಷಿ ಉಂಡತೆ. ಒಯ್ಕು ಖುಷಿ ಉಂಡು ಪನ್ಲೆ ಎಂಕಲ್ನ ರಾಜ್ಯ ಬರೊಂದುಂಡು ಈ ಖುಷಿ ಉಂಡೆ ಏರಿ ಖುಷಿ ಟುಪ್ಪೇರು ಅಕ್ಲು ಕೈ ತೀರ್ಪಲೆ ಮಸ್ತ್ ಎಡ್ಡವು. ನಿಕುಲಂತೂ ಖುಷಿಯಾದುಪ್ಪರು ಇಂದೆಕಾದು ಶುಭಾಶಯಲಾಂಡ ಈ ಖುಷಿ ತಮ್ಮ ಖುಷಿ ತಮ್ಮ ಸಹೋದರ ಸಹೋದರಿಯರು ದುಃಖಿ ಅಶಾಂತಾದುಲ್ಲೇರು ಅಕ್ಲೆ ತಮ್ಮ ಭಾವನ ಮೂಲಕ ದೆತೊಂದು ಉಪ್ಪುನಂಚಿನ ಕಿರಣದ ಮೂಲಕ ಕುಶಿತ ಕಿರಣನು ಮುಟ್ಟವರ ಬಾಪ್ತಾದ ತೆರಿಪವೇರು ಅಂಚಿನ ಮನಸ್ಸ ಸೇವೆ ಮಲ್ಪೆರೆ ಸಮಯನು ಪ್ರತಿಯೊರಿ ತಮ್ಮ ದಿನಚರಿಡು ಫಿಕ್ಸ್ ಮಲ್ತನೋಡು. ಎಂಚ ಬೇತೆ ಕಾರ್ಯಗಾದ ಸಮಯನು ಫಿಕ್ಸ್ ಮಲ್ತನೋರು ಅವೇ ರೀತಿ ತಮ್ಮ ಕುಶಿತ ಮಾರ್ಗದ ಮೂಲಕ ದುಃಖಿ ಆತ್ಮಗೂ ಮನಸ್ಸ ಶಕ್ತಿದ ಮೂಲಕ ಒಂತೆ ವರದಾನನು ಕೊರದು ಅಕ್ಲೆನ್ಲ ಸಹ ಖುಷಿ ಮಲ್ಪಲೆ. ಆಯ್ನದವರ ಏರು ತಮ್ಮ ಸಮಯನು ಮನಸ್ಸ ಸೇವೆಗಾದ ಫಿಕ್ಸ್ ಮಲ್ತದಿರ ಅಕ್ಲು ಕೈದಿರ್ಪಲೆ ಎಡ್ಡೆವು. ಏರ್ ಮಲ್ತಿಜಿರಾಕ್ಲು ಒಂತೆ ಉಲ್ಲಿರಾಂಡ ಮನಸ್ಸ ಸೇವೆಗಾದ ಸಮಯನು ಫಿಕ್ಸ್ ಮಲ್ಪೊಡು ದಯಪಂಡ ತಮ್ಮ ಸಹೋದರ ಸಹೋದರಿಯರೇ ಆದುಲ್ಲಿರತ್ತೆ ಐನದವರ ದಯೆ ದಯೆ ಬರ್ಪುಣತ್ತೆ ಅತ್ ದಯೆ ಬರ್ಪುಜೆ ದಯೆ ಬರ್ಪುಂಡತ್ತೆ ಕೂಡ ಸಂಗಮಿಗತ ಓವು ರಡ್ಡು ವಿಶೇಷ ಪಾತ್ರಲುಂಡು. ಓ ಅಮೂಲ್ಯವಾದುಂಡು ಒಂಜಿ ಸಂಕಲ್ಪ ಬೊಕ್ಕ ರಡ್ಡನೆದ ಸಂಗಮ ಸಮಯದ ಸಂಗಮ ಸಮಯ ದೇಪಂಡ ಸಂಗಮ ಸಮಯಡು ಒಂಜಿ ಜನ್ಮಡು ಮಸ್ತ್ ಜನ್ಮದ ಪ್ರಾರಬ್ಧನು ಮಲ್ತೊನ್ನೆನ್ನು ಬಾಪ್ತಾದ ಮಾತ್ರ ತೀರಿಷ್ಟ ಮಾಡ್ತಾರೆ. ಇತ್ಯದ ಸಮಯಡು ಮಸ್ತ್ ಜನಕ್ಕೆ ಅಶುದ್ಧ ಸಂಕಲ್ಪ ಕಡಿಮೆ ನಡತಂದೊಂದು ಅಂಡ ವ್ಯರ್ಥ ಸಂಕಲ್ಪ ಬರಂದು ಹೋಗುನೇನು ಬಾಪ್ತಾದ ತೂತಿರು. ಈ ಒಂಜಿ ಜನ್ಮದ ಮೂಲ್ಯಾನುಸಾರವಾಗಿದ್ದು ಇತ್ತೆ ವ್ಯರ್ಥ ಸಂಕಲ್ಪ ಸಮಾಪ್ತಿಯಾವಡಾಪುಂಡು ದೇಪಂಡ ಸಂಗಮೆಗತ ಮಹತ್ವದ ಲೆಕ್ಕಡು ಒಂಜಿ ಸೆಕೆಂಡ್ದ ಹೆಚ್ಚ ಮೂಲ್ಯ ಸಮಯ ಅಧಿಕಾರನು ಕೊರ್ಪುಂಡು. ಆಯ್ನದವರ ಪ್ರತಿಯೊರಿ ಈ ರಡ್ಡು ಪಾತ್ರದ ಸಮಯ ಬೊಕ್ಕ ಸಂಕಲ್ಪದ ಮೂಲ್ಯನು ತೆರಿದು ಸಮಯನು ಬೊಕ್ಕ ಸಂಕಲ್ಪನು ಸಫಲ ಮಲ್ಪಲೆ. ಎಂಚ ಸ್ಥೂಲ ಖಜಾನೆನ ಸಫಲ ಮಲ್ಪರು ಒಂಜಿ ಜನ್ಮಡು ಸಫಲ ಮಲ್ಪನೆರ್ದವರ ಮಸ್ತ್ ಜನ್ಮಲು ಆಯ್ತ ಪ್ರಾಲಬ್ಧ ಜಮಾಪುನು ಪಂದು ಗೊತ್ತುಂಟು. ಅಂಚೆನೆ ಈ ರಡ್ಡು ಪಾತ್ರದ ಮಿತ್ತ ಟೆನ್ಷನ್ ಕೊರ್ದು ಸಫಲ ಮಲ್ಪಲೆ ಸಫಲತಾ ಮೂರ್ತಿಯಾದ ಸಫಲತಾ ಮೂರ್ತಿಯಾಲೆ ಬಾಪ್ತಾದ ಪ್ರತಿಯೊಂಜಿ ಪಾಲೆಗ್ ಈ ದಿನ ವಿಶೇಷವಾದ ಒಂಜಿ ವರದಾನ ಕೊರೊಂದುಲ್ಲೆರ್. ಪ್ರತಿಯೊಂಜಿ ಬಾಲೆ ಇನಿರ್ದು ನಿಕ್ಲೆನ ಟೆನ್ಷನ್ ಫ್ರೀ ಮಲ್ತೊಂಡ್ರೆ ಸಾಧ್ಯನೇ. ಇನಿರ್ದ tension no tension ಪನ್ಪನ ದೃಢ ಸಂಕಲ್ಪ ಮಲ್ಪುಲೆ ಬಾಪ್ತಾದ ಚೌಕ್ಲಿನ್ ಟೆನ್ಷನ್ ತೂನಗ ಯೋಚನೆ ಮಲ್ಪೇರು. ಇತ್ತಿತ್ತ ಈ ಬಾಲ್ಯದ ಫೋಟೋ ದಿತ್ತದು ಕಡಪುಡ್ನಗ ಸ್ವಯಂ ಯಾನೆ ಇಂಚಿನಾದ ಬುರ್ತೆ ಪಂದು ತೀರುನೇರು. ಬಾಪ್ತಾದ ಮಣ್ಜೀತೇರು ಜಗಜ್ಜೀತಾದ ಮಲ್ಪೆರೆ ಇಷ್ಟ ಮಲ್ಪೇರು. ಟೆನ್ಷನ್ ಹೋಯ್ತುಂಡು ಮನಸ್ಸುಡೆ ಬರ್ಪಣತ್ತೆ. ನಿಕಲಂತೂ ರಾಜ ಆದುಲ್ಲರು ಸ್ವರಾಜ್ಯ ಅಧಿಕಾರಿ ಆದುಲ್ಲರು ಮನಸ್ಸು ನಿಕಲ್ನವು ಅತ್ತು ಮನಸ್ಸು ಮಾಲೀಕ ಆದುಲ್ಲೋ ಆದುಂಡು. ನಿಕಲ್ ಎಂಚಿನ ಪನ್ಪರ ಇಡೀ ದಿನ ಎನ್ನ ಮನಸ್ಸು ಬಂದು ಪನ್ಪರತ್ತೆ ಮಾಲೀಕ ಆದಿಜ್ಜಿ ತಾನೆ. ಏರು ಸಾಹಸದ ದೇವನೇರು ಬಾಪ್ತಾದನ ವರದಾನ ಸಹಜವಾದ ದಿಕ್ಕು ನಕಲು ಅಂಡ ಒಂತೆ ಅಟೆನ್ಷನ್ ಕೊರಡಾಕೊಂಡು ಬಾಪ್ತಾದನ ವರದಾನದ ಸಹಯೋಗನ ಅನುಭವ ಮಲ್ತದವರು. ಮಾತೆರ್ನ ಮೋನೆ ಏಪ ತೂಂಡಲ ಎಂಚ ತೋಜುಂಡು ಟೆನ್ಷನ್ ಫ್ರೀ ಕಮಲ ಪುಷ್ಪದ ಸಮಾನ ಅತ್ತಂಡ ಅರಳುದುಪ್ಪುನ ಗುಲಾಬಿ ಪುಷ್ಪ ಸಮಾನ ಉಪ್ಪುಡು. ಬಾಪ್ತಾದ ತೂತೇರು ಸುರುಕು ಪರ್ಸೆಂಟೇಜ್ ಬರೆಪುನ ಕೆಲಸವನ್ನು ಕೊಡ್ತೇರು. ಮಾತ ಸ್ಥಾನ ಒಂತೆ ಒಂತೆ ಸಮಾಚಾರ ಬೈದು ಇಂದೆತ್ತಲ ರಿಸಲ್ಟ್ ದೆತ್ತೊಂದುಲ್ಲೆರ್. ಅಟೆನ್ಷನ್ ಕೊರ್ರೆಗ್ ಸುಭಾಷೆಯನ್ನು ಬಾಪ್ತಾದ ಕೊರೊಂದುಲ್ಲೆರ್ ಅಂಡ ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೆರ್. ಸಮಯ ಪ್ರಮಾಣ ಇತ್ತೆ ವಾಣಿ ಮೂಲಕ ಕೇನ್ನ ಸಮಯ ಕಡಿಮೆ ತಿಕ್ಕೊಂಡು ಆಯ್ನದವರ ಮನಸ್ಸ ಮೂಲಕ ಸೆಹರೆ ಬೊಕ್ಕ ಚಲನೆ ಮೂಲಕ ಸೇವೆ ಮಲ್ತದು ಇತ್ತೆದ ಅಭ್ಯಾಸ ದುಂಬು ಬರ್ಪುನ ಸಮಯಡು ಕಾರ್ಯಡು ಉಪಯೋಗ ಆಪುಂಡು. ಆಯ್ನದವರ ಇನಿರ್ದ ಟೆನ್ಷನ್ ಫ್ರೀ ಸಂಕಲ್ಪ ಮಲ್ಪರೆಗ್ ಸಾಧ್ಯನೇ. ಮಲ್ಪರೆ ಸಾಧ್ಯನೆ, ಮಲ್ಪರೆ ಸಾಧ್ಯನೆ, ಮಲ್ಪರೆ ಸಾಧ್ಯನೆ. ಕೈದೆರ್ಪಲೆ ಟೆನ್ಷನ್ ಫ್ರೀ ಆವಡು ಎಡ್ಡೆ ವಿಷಯ ಮಾತೆಲ್ಲ ಪೊಟ್ಟದೆಪ್ಪಲಿ. ವಾ ಆತ್ಮ ಪರಿಸ್ಥಿತಿದ ಪ್ರಮಾಣ ಮಸ್ತ್ ಟೆನ್ಷನ್ ಉಪ್ಪೇರು. ಇತ್ಯದ ಸಮಯಡು ಪ್ರಪಂಚಡು ಟೆನ್ಷನ್ ಮಸ್ತ್ ವೃದ್ಧಿ ಆವೊಂದುಂಡು. ಐನಿರ್ದವರ ತಮ್ಮ ಟೆನ್ಷನ್ ಫ್ರೀ ಅನುಭವ ಬೊಕ್ಕ ಟೆನ್ಷನ್ ಫ್ರೀದ ಚಲನೆ ಬೊಕ್ಕ ಚಹರೆ ಅಕಲ್ನ ಎದುರುಡು ಒಂಜಿ ಆಧಾರ ಮೂರ್ತಿ ಆದ್ ಬಿಡ್ಕೊಂಡು. ಒಂಜಿ ವೇಳೆ ಇತ್ತೆ ಪ್ರಪಂಚಡು ತಿರುಗುಂಡ ಆತನ ಸಮಾಚಾರ ಕೇಂದ್ರ ಎಂಚಿನ ತೋಜುಂಡು. ಅಲ್ಪ ಕಾಲವಾದ ನಿಕ್ಲೆ ನಿಕಲು ಖುಷಿ ಮಲ್ತೊಂದು ಅಂಚಿನ ಸಾಧನ ಮಲ್ತೊಂದು ಉಪ್ಪೇರು. ಐನಿರ್ದವರ ಟೆನ್ಷನ್ ಉಪ್ಪುನಕ್ಲೆಗ್ ಟೆನ್ಷನ್ ಫ್ರೀ ಇತ್ತ ಉದಾಹರಣೆ ತೆಚ್ಪನಾಗ ಅಕ್ಲೆಗ್ಲ ಆಶ್ರಯ ತೋಜಿದ್ ಬರ್ಪುಂಡು. ಐನಿರ್ದವರ ಸಂಕಲ್ಪ ಮಾಡ್ತಿದ್ದಾರೆ ತಮ್ಮ ಮನಸ್ಸು ಟೆನ್ಷನ್ ಫ್ರೀ ಆದಪ್ಪ ಬಂದು ಸಂಕಲ್ಪ ಮಾಡ್ತಿದ್ದಾರೆ. ದೃಢ ಸಂಕಲ್ಪ ಮಾಡ್ತಿದ್ದಾರೆ ಅತ್ತಂಡ ಸಾಧಾರಣ ಸಂಕಲ್ಪ ಮಾಡ್ತಿದ್ದಾರೆ. ಅಲ್ಪ ದೃಢತೆ ಉಂಡು, ಅಲ್ಪ ಸಫಲತೆ ಎತ್ತಿದೆ ಉಂಡು. ಮಲ್ಪೆ ಅತ್ತು ಮಲ್ಪೋಡು ಇಷ್ಟ ಉಂಡೆ ಇಂದೆಟ್ಟು ಕೈದೆರಪಲೆ. ಬಾಪ್ತಾದ ಒಂಚಿ ಪಾತ್ರವನ್ನು ತೂತೇರು ಕೈದೆರಪಲೆ ಮಸ್ತ್ ಖುಷಿ ಪಡಿಸವರು ಕೈದೆರ್ತದ ಖುಷಿ ಪಡಿಸವರು. ಅಂಡ ಇತ್ತ ಎಂಚಿನ ಮಲ್ತದಾರು ಎಂಚಿನ ಮಲ್ಪೋರು. ದೃಢ ಸಂಕಲ್ಪ, ದೃಢ ಸಂಕಲ್ಪ. ಸಾಧಾರಣ ಸಂಕಲ್ಪಡು ರಾತ್ರಿ ಪಗಲಿದ ಅಂತರ ಉಂಟು. ಮಲ್ಪೆ ಬೊಕ್ಕ ಮಲ್ಪೋಡಾಪುಂಡು ಇಂದೆಟ್ ಅಂತರ ಉಂಟು. ಈ ವರ್ಷದ ಸೀಸನ್ ಇಂದು ಕಡೇತ ದಿನ ಅದುಂಡಾಂಡ ದುಂಬುದ ಸೀಸನ್ ಬಾಪ್ತಾದ ಪ್ರತಿಯೊಂಜಿ ಎಲ್ಲಿಯ ಮಲ್ಲ ಸೇವಾ ಕೇಂದ್ರ ಹೆಚ್ಚ ಸಮಯ ಮಧ್ಯಡುಂಡು. ದುಂಬುದ ವರ್ಷದ ಸೀಸನ್ ಕಾರಣತ್ ಅಂಡ ನಿವಾರಣ ಸ್ವರೂಪನ್ನು ತುಯ್ಯರ ಇಷ್ಟ ಮಲ್ಪು. ಆಯ್ನದವರ ಬ್ರಾಹ್ಮಣ ಪರಿವಾರಡು ಟೆನ್ಷನ್ the ಪುದರ್ ಗುರುತು ಪೆರಬಲ್ಲಿ ಬಂದು ಏತು ಸಾಹಸ ಬೊಕ್ಕ ಉಮ್ಮಂಗ ಉಂಡು. ಆಯರ ಸಾಧ್ಯನೆ ಪ್ರತಿಯೊರಿ ನಿಕುಲೊಟ್ಟಿಗೆ ನಿಕುಲು ಕೇನೊಲ್ಲಿ ಆಯರ ಸಾಧ್ಯನೆ. ಈ ಶುಭ ಸಮಾಚಾರ ಬಾಪ್ತದ ಕೇಂದ್ರೆ ಇಷ್ಟ ಮಲ್ಪೇರು. ಬಾಪ್ತಾದ ತೂತೇರು ಮಾತೆಲ್ಲ ಮಲ್ಪರೆ ಇಷ್ಟ ಮಲ್ಪೇರ. ಅಂಡ ಸಮಸ್ಯೆ ಬಂದಾಗ ಸಮಸ್ಯೆ ತನ್ನ ಸ್ವಂತಾದ ಮಲ್ತೊಂದು ಬಿಟ್ಪೀರ. ಐದು ಬೊಕ್ಕ ಮಸ್ತ್ ಮಧುರವಾದ ಪಾತೆರು ಇಂದು ಅಂತೂ ಆದು ಬಿಟ್ಕೊಂಡತ್ತೆ, ಇಂದು ಅಂತೂ ಆಪುಂಡತ್ತೆ, ಇಂದು ಅಂತೂ ನಡಪುಂಡತ್ತೆ. ಬಾಪ್ತಾದಾಗ ಮಸ್ತ್ ಮಧುರಾತಿ ಮಧುರ ಪಾತೆರನ್ನು ತೇರಿಪೋಯರು. ರಾಜಾದ ಬುಡ್ಲೆ ಯಾವ ಸ್ವರಾಜ್ಯಾಧಿಕಾರಿಯಾದ ಬುಡ್ಲೆ. ಈ ದಿನ ಬಾಪ್ತಾದ ಮಾತ ಜೋಕ್ಲಿ ಎದುರುಡು ಕುಲ್ದುಪ್ಪು ದೂರಡು ಕುಲ್ದುಪ್ಪು ಅಂಡ ಹೃದಯಡು ಕುಲ್ದುವರು. ನಿಕ್ಲಂತೂ ಕಣ್ಣುದ ಎದುರುಡುಲ್ಲರು ಅಂಡ ಬಾಪ್ತಾದ ದೂರಡು ಕುಲ್ದುಪ್ಪು ನಕ್ಲಿನ ಹೃದಯಡು ತೂವೊಂದುಲ್ಲೇರು. ಬಾಪ್ತಾದ ಗೊತ್ತುಂಡು ಈ ದಿನ ಮಧುವನುಟ್ಟು ಎಲ್ಲಿ ಎಲ್ಲಿಯ ಗೀತ ಪಾಠಶಾಲೆ ಆಡೋದು. ಜೋಕ್ಲು ಬೈದಿರು ಬಾಪ್ತಾದ ಮಸ್ತ್ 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 ತೀರ್ಥಗೆ ಕುಲ್ದುಪ್ಪು ನಕ್ಲಿಗ್ ಅಲ್ಪ ಅಲ್ಪ ನಾವು ಕುಲ್ದುಪ್ಪು ನಕ್ಲಿಗ್ ಮಾತೆರೆದರು ಮಾತೆರೆದುಲ ಸುರುಕು ಹೃದಯದ ಪ್ರೀತಿ ಬಕ್ಕ ನೆನಪು ಪ್ರೀತಿಯನ್ನು ಕೊರನುರ್ಲೇರು. ಈ ದಿನ ಶಾಂತಿವನುಡು 28,000 ಹೆಚ್ಚು ಸಹೋದರ ಸಹೋದರಿಯರು ಮುಟ್ಟದೇರು. ಬಾಪ್ತಾದ ತೂತೇರು ಜೋಕುಲು ಒಂತೆ ಕಷ್ಟನು ತೂವೊಡಿತ್ತುಂಡು. ಅಂಡ ಈ ಕಷ್ಟನು ಖುಷಿಟ ಅನುಭವ ಮಲ್ಪುಜೇರು. ಆಂಡಲ ಸಹ ಆರಾಮಾದ ಜಪ್ಪೆರೆ ಮೂಜಿ ಹೆಜ್ಜೆದ ಆಗ್ತ ಜಾಗ ತೆಗೆದನತ್ತೆ. ಏರು ಪಟ್ರಾಣಿ ಆದುರ್ಲೇರು. ಅಕ್ಲೆಗೆ ಬಾಪ್ತಾದ ವಿಶೇಷವಾದ ನೆನಪು ಪ್ರೀತಿಯನ್ನು ಕೊರನುರ್ಲೇರು. ಎಡ್ಡ ವಿಷಯ ಏರಿನಿ ಸುರೂತ ಸರಿ ಮಧುವನಟು ಬೈದೇರು. ಬಾಪ್ತಾದನ ಜೊತೆ ಮಿಲನ ಮಲ್ಪೆರೆ ಬೈದೇರ ಲಕದುಂತಲೆ. ಈ ದಿನ ಸುರೂತ ಸರಿ ಬತ್ತದುಪುನ ಚೋಕ್ಲೆ ಬಾಪ್ತಾದ ಪೊಸ ಬ್ರಾಹ್ಮಣ ಪರಿವಾರಡು ಬತ್ತದುಪುನ ತನ್ನ ಕಡೆಯದು ಬೊಕ್ಕ ಬ್ರಾಹ್ಮಣ ಪರಿವಾರದ ಕಡೆಯದು ಮಸ್ತ್ ಮಸ್ತ್ ಶುಭಾಶಯ ಕೊರನುರ್ಲೇರು. ದೇಪಂಡ ಟೂ ಲೇಟ್ ಆದ ಬೈದಂಡಲ ಬತ್ತು ಬರುತ್ತೇರು. ಬಾಪ್ತಾದ ಬೊಕ್ಕ ಪರಿವಾರಂ ತೂತೇರು. ಬಾಪ್ತಾದ ತೆರಿವನೂರು ಇನಿ ಬತ್ತದುಪುನಕ್ಲೆಗ್ ವಿಶೇಷ ವರದಾನ ಉಂಡು. ಒಂಚು ವೇಳೆ ಹೃದಯದ ಇಷ್ಟ ಮಲ್ತಡ ಲಾಸ್ಟ್ ಸೋ ಫಾಸ್ಟ್ ಕಡೆತ್ತು ಬತ್ತಂಡಲ ಬೇಗನೆ ದುಂಬು ಬರಲಿ, ಬೇಗವಾದ ದುಂಬು ಬರಲಿ. ಬಾಪ್ತಾದ ಬೊಕ್ಕ ಪರಿವಾರಗೂ ನಿಕುಲು ಆತ್ಮದ ಜೊತೆ ಪ್ರೀತಿ ಉಂಡು. ಸಹಯೋಗಿ ಅದಕ್ಕೂ ಸ್ನೇಹ ಕೊರ್ಪಿರ್ಬಕ ನಿಕ್ಲೆನು ದುಂಬು ಕೊನೆಯರೆ ಅವಕಾಶ ಕೊರ್ಪಿರು. ಆಯ್ನದವರ ಈ ದಿನ ಬರ್ಪುನಕ್ಲೆಗ್ ದುಂಬು ಪೋಯರೆ ಮಸ್ತ್ ಎಡ್ಡ ಅವಕಾಶ ಡ್ರಾಮಡು ದಿಕ್ಕುಂಡು. ಪೂರ್ತಿ ಪರಿವಾರ ಅಲ್ಪ ದಾಂಡಲ ಬರಡು ಪರಿವಾರ ತಮ್ಮ ಸಹಯೋಗಿಯಾದ ಬುಡುಕು ನಿಕುಲು ಸಹಯೋಗಿ ಸಹಜ ಯೋಗಿ ಯಾವುದು ಎಡ್ಡ ವಿಷಯ. ಸೇವೆದ ಟರ್ನ್ ರಾಜಸ್ಥಾನ ಬೊಕ್ಕ ಭೋಪಾಲ್ದ ಆದುಂಡು ಎಡ್ಡೆವು. ಬಾಪ್ತಾದ ತುತ್ತಿರುವ ಝೋನ್ ಸೇವೆಗೆ ಬೈದಿರ ಅಕ್ಲ ಕಟಿರ್ದೆ ಹೆಚ್ಚ ಪೊಸ ಆತ್ಮಲ್ಲ ಬರ್ತದೇರು ಎಡ್ಡ ವಿಷಯ. ರಾಜಸ್ಥಾನದ ಅಕ್ಲಂತೂ ಅರ್ಧ ಕ್ಲಾಸ್ ಉಲ್ಲೇರು. ರಾಜಸ್ಥಾನದ ಧರಣಿ ಬ್ರಹ್ಮ ಬಾಬಾಗ ಮಸ್ತ್ ಇಷ್ಟ ಅಂಡ್ ಐಕಾದ್ ರಾಜಸ್ಥಾನೋಡೆ ಮಧುವನನ್ನು ಮಲ್ತದೇರು. ರಾಜಸ್ಥಾನದ ಸೇವೆನು ಬಾಪ್ತಾದ ತೂತೆರು ಪ್ರತಿಯೊಂಜಿ ಸ್ಥಾನೋಡು ಇತ್ತೆ ಎಡ್ಡೆ ವೃದ್ಧಿಯಾದುಂಡು. ಹೊಸ ಹೊಸ ಆತ್ಮಲಿಗೆ ಬಾಬನ ಸಂದೇಶ ಕೊರ್ಪುನ ಕಾರ್ಯಕ್ರಮಲು ಮಸ್ತ್ ಎಡ್ಡೆ ಆವನುಂಡು. ಆಂಡ ಬಾಪ್ತಾದ ಮಾತೆರಗಳು ಇಂದೇನೆ ತೆರಿಪವರು. ಪ್ರತಿಯೊಂಜಿ ಸೇವಾ ಕೇಂದ್ರ ಯಜ್ಞ ಸ್ನೇಹಿ ವಾರಸ್ದಾರರ ಗ್ರೂಪ್ ಮಾಲ್ತದ ಒಯ್ದು ಸ್ವಯಂ ಸಹ ಮುಂದು ತುಂಬು ಪೋಂದುಪ್ಪಡು ಬೇತಕ್ಲೆಲ ಸಹ ಯಜ್ಞ ಸ್ನೇಹಿಯಾದ ಮಲ್ಪಡು ದುಂಬುಲ ಸಹ ಬಾಪ್ತಾದ ಇನ್ನೇನು ತೆರಿಪೈರು. ಯಜ್ಞ ಸ್ನೇಹಿ ಸೇವಾ ಸ್ನೇಹಿ ಬೊಕ ಸಫಲ ಮಲ್ಪನೆಟ್ಟು ದುಂಬು ಪೋಪನಕುಲು ವೃದ್ಧಿ ಆವೊಂದುಂಡು. ಎಡ್ಡೆ ವಿಷಯ. ಸಂದೇಶ ಕೊರ್ಪುನ ಕಾರ್ಯಲ ಸಹ ಕೊರ್ಪುನೆಟ್ಟು ಪ್ರತಿಯೊರಿ ಉಮ್ಮಂಗ ಉತ್ಸಾಹಡು ಉಲ್ಲೇರು. ಈತೆ ಬಾಪ್ತಾದ ಇಂದಿನೇ ತೀಯರು ಇಷ್ಟ ಮಲ್ಪರು ಸ್ವಯಂ ಬೊಕ ಸೇವೆನು ರಡ್ಡೆನ್ಲ ಬ್ಯಾಲೆನ್ಸ್ ಮಲ್ಪಡು. ಪ್ರತಿಯೊಂಜಿ ಸೇವಾ ಕೇಂದ್ರದ್ದು ಹೆಚ್ಚ ದುಂಬು ಬರಡು ಕೇವಲ ಸೇವೆ ತಂಡ ಸ್ವಯಂ ಬೊಕ್ಕ ಸೇವೆ ದೇಪಂಡ ಈತೆ ಸ್ವಯಂ ಪರಿವರ್ತನೆದ ಸಮಯ ಈತ ಹೆಚ್ಚ ಜಾಯಿನದವರ ಸುರುಕು ಸ್ವಯಂ ಜೊತೆಟು ಸೇವೆ ಪ್ರತಿಯೊಂಜಿ ಸೇವಾ ಕೇಂದ್ರ ನಿರ್ವಿಘ್ನ ಮಾತ ಜೊತೆಗಾರರು ನಿರ್ವಿಘ್ನ ಕೇವಲ ಟೀಚರ್ ತಂಡ ಪೂರ್ತಿ ಕ್ಲಾಸ್ ನಿರ್ವಿಘ್ನ ಅದುಪುಂಡು. ನಿರ್ವಿಘ್ನ ಬೊಕ್ಕ ಸ್ವಯಂ ನಮಿತ್ ಅಟೆನ್ಷನ್ ದಿವಣ್ಣಕಲು ಇನ್ನೇನು ವೃದ್ಧಿ ಮಲ್ತದ. ಪ್ರತಿಯೊರಿಯನ ಪಾತ್ರವನ್ನು ಕೇಂದ್ರ ಅಕಲು ಅಕ್ಲಿಗೆ ಉಮ್ಮಂಗ ಉತ್ಸಾಹದ ರೆಕ್ಕೆಯನ್ನು ಕೊರದು ಒಯ್ದು ಬಾಪ್ತಾದಾಗ ನಿರ್ವಿಘ್ನ ಸೇವಾ ಕೇಂದ್ರದ ಸಮಾಚಾರವನ್ನು ಕೊರಲಿ. ಬಾಕಿ ಬಾಪ್ತಾದ ತೂತೇರು ರಾಜಸ್ಥಾನ ಸಹ ದುಂಬು ಪೋಂದುಂಡು. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಗ್ ದುಂಬು ಪೈರೆ ಶುಭಾಶಯನ್ನು ಕೊರೊಂದುಲ್ಲೆರ್. ಎಡ್ಡೆ ವಿಷಯ. ಭೋಪಾಲ್ ಝೋನ್ ಎಡ್ಡೆ ವಿಷಯ. ಈ ಝೋನ್ ಸಹ ತಮ್ಮ ಪರಿವರ್ತನೆ ಬೊಕ್ಕ ಸೇವೆದ ವೃದ್ಧಿನ ಎಡ್ಡೆ ದುಂಬು ಕೊನೊಂದುಲ್ಲೆರ್. ಬಾಪ್ತಾದಗ್ ಖುಷಿ ಉಂಡು. ಪ್ರತಿಯೊಂಜಿ ಬಾಲೆ ಸ್ವಯಂ ಪ್ರತಿಲ ಪ್ಲಾನ್ ಮಲ್ತೊಂದುಲ್ಲೆರ್ ಬೊಕ್ಕ ಪ್ರತ್ಯಕ್ಷರ್ಲ ಒತ್ತ ಕನೊಂದುಲ್ಲೆರ್. ಕೂಡ ಬಾಬನ ಶುಭ ಆಶಯ ಉಂಡು. ಸದಾ ದುಂಬು ಪೋಂದುಪ್ಪೆರ್. ಪ್ರತಿಯೊಂಜಿ ಝೋನ್ಲ ತೂವೊಡಾಪುಂಡು. ಇತ್ತೆ ಉಮ್ಮಂಗ ಉತ್ಸಾಹ ಉಂಡು. ಐನದವರ ಸೇವೆ ತಮ್ಮ ತಮ್ಮ ಸ್ಥಾನಡು ವೃದ್ಧಿ ಮಲ್ತೊಂದುಲ್ಲೆರ್. ಬಾಪ್ತಾದ ದುಂಬುಗಳ ಸಹ ಶುಭಾಶಯನು ಕೊರೊಂದುಲ್ಲೆರ್. ದುಂಬು ಪಂಡ ಪೋಂದುಲ್ಲೆರ್, ರಾವೊಂದುಲ್ಲೆರ್ ಬೊಕ್ಕ ರಾಪಾವೆರ್. ಎಡ್ಡೆ ವಿಷಯ. ಡಬಲ್ ವಿದೇಶಿ ಸಹೋದರ ಸಹೋದರಿ ವಿದೇಶದಕ್ಲೆಗ್ ಟೈಟಲ್ ಕೊರ್ದು ಬುಡ್ತೆರ್. ಡಬಲ್ ವಿದೇಶಿಯರು ವಿದೇಶಿಯರು ಅರ್ಥ ಡಬಲ್ ವಿದೇಶಿಯರು ಐನದವರ ಪ್ರಾಕ್ಟಿಕಲ್ ತೂವೊಡಾಪುಂಡು. ಎಂಚ ಡಬಲ್ ವಿದೇಶಿಯರು ಪಂದ್ ಟೈಟಲ್ ಕೊಡ್ತೇರು ಅವೇ ರೀತಿ ಮೆಜಾರಿಟಿ ಡಬಲ್ ನ ಸೇರ್ಕೊಂಡು ವಾ ಡಬಲ್ ನ ಸೇರ್ಕೊಂಡು ಎಂಗುಲು ಡಬಲ್ ಉಮ್ಮಂಗ ಉತ್ಸಾಹ ಉಪ್ಪುನಕುಲು ಕಂದು ಡಬಲ್ ನ ಸೇರ್ಕೊಂಡು ಬಾಪ್ತಾದ ತೂತೇರು ಉಮ್ಮಂಗ ಉತ್ಸಾಹ ಎಡ್ಡೆದುಂಡು. ಒಂಜಿ ಲಂಡನ್ ಸ್ಥಾಪನೆ ಬೊಕ್ಕ ಇನಿ ಹೆಚ್ಚ ಸ್ಥಾನಡು ಸೇವೆ ಮಲ್ತದು ಮಾತೆರುಗಳ ಬಾಪ್ತಾದ ನಾತನ ಬ್ರಾಹ್ಮಣ ಪರಿವಾರ ಅದು ಮಲ್ತದೇರು. ಇಂದೇನು ತೂದು ಬಾಪ್ತಾದ ಖುಷಿ ಆದುಲ್ಲೇರು. ಬೊಕ್ಕ ಮಲ್ಪುನ ಲಕ್ಷ ಮಸ್ತ್ ಎಡ್ಡೆ ಅದನ್ನು ಐನದವರ ಪ್ರೂಫ್ ಆದುಲ್ಲೇರು. ಸುರುಕು ತಮ್ಮ ಟರ್ನ್ಡ್ ಬರೊಂದುಲ್ಲೇರು. ಅಂಡ ಇತ್ತೆ ಮೆಜಾರಿಟಿ ಪ್ರತಿಯೊಂಜಿ ಟರ್ನ್ಡ್ ಮುಟ್ಟುದೇರು. ಬೊಕ್ಕ ಬಾಪ್ತಾದಾಗ ಖುಷಿ ಉಂಡು. ವಿದೇಶದ ಜೋಕ್ಲೆಂತೂದು ಭಾರತವಾಸಿಗಳಿಗೆ ಉಮ್ಮಂಗ ಬರ್ಪುಂಡು. ದೇಪಂಡ ಬೇರು ಮಕ್ಕಳು ಭಾರತವಾಸಿರ್ದಲ ದುಂಬು ಪೋಂದುಲ್ಲೇರು. ವಿದೇಶದಕಲು ದುಂಬು ಪೋಂದುಲ್ಲೇರು. ಬೊಕ್ಕ ಎಂಗುಲು ಪಿರ ಒರಿಯೊಂಡ್ರ ಬಲ್ಲಿ ಪಂದು ಭಾರತವಾಸಿಗಳ ಉಮ್ಮಂಗ ಬರ್ಪುಂಡು. ಕೂಡ ಪುರುಷಾರ್ಥರ್ಲ ತೀಯರಡ ಪರೀಕ್ಷೆಲಂತ ಬರ್ಪುಂಡು. ವಿದೇಶದಕ್ಲೆಗಾಂಡ ಒಂಜಿ ವಿಶೇಷತೆ ಉಂಡು. ಅಕುಲು ಸತ್ಯ ಹೃದಯದ ಪಂಡು ಬಿಡ್ಪೇರು. ಉಲೆಗ್ ದಿವೊಂಜೇರು. ಬೊಕ್ಕ ಐಕ್ ಸಮಾಧಾನ ಸತ್ಯ ಹೃದಯದ ಮಲ್ತೊಂದುಲ್ಲೇರು. ಬಾಪ್ತಾದಾಗ ಖುಷಿ ಉಂಡು. ಒಂತೆ ಹೃದಯ ಇತ್ತಂಡ ಪ್ರಭು ಹಾಜರಾಪೇರು. ಎಡ್ಡೆ ಫಲಿತಾಂಶ ಅಂತದ್ದು ಬಾಪ್ತಾದ ಶುಭಾಶಯನ ಕೊರೊಂದುಲ್ಲೇರು. ಬೊಕ್ಕ ವರದಾನವನ್ನು ಕೊರೊಂದುಲ್ಲೇರು. ಸದಾ ದುಂಬು ಪೋಂದುಪ್ಪೇರು. ಶಿಕ್ಷಕಿಯರ್ಲ ಸಹ ಮಸ್ತ್ ಎಡ್ಡೆ ಪರಿಶ್ರಮ ಮಲ್ತೊಂದುಲ್ಲೇರು. ಬಾಪ್ತಾದಾಗ ಖುಷಿ ಆಪುಂಡು. ಮಾತೆರ್ದಲ ಹೆಚ್ಚ ಮಧುವನತ ಲಾಭ ನಿರ್ದೇಶಕರಿಗೆ ತೆತ್ತೊಂದುಲ್ಲೇರು. ಸರಿ, ಮಾತೆರ್ದಲ ಹೆಚ್ಚ ಮಧುಬನದ ಲಾಭ ವಿದೇಶದಕುಲು ದೆತ್ತೊಂದುಲ್ಲೇರು. ಬಾಪ್ತಾದ ತೂವೊಂದುಲ್ಲೇರು. ವಿದೇಶದ ಎಲ್ಲೆಲ್ಲಿ ಸ್ಥಾನೊಡ್ಲ ಸಹ ಜೋರಾದ ಸಂದೇಶ ಕೊರ್ಪುನ ಸೇವೆಯನ್ನು ಶುರು ಮಲ್ತುದೆರು. ಐನದವರ ಸೇವೆದ ಶುಭಾಶಯಲು ಸ್ವಯಂ ಪರಿವರ್ತನೆದ ಶುಭಾಶಯಲು ರಾಪರು ಬೊಕ್ಕ ರಾಪವರು. ಎಡ್ಡೆ ವಿಷಯ. ಮಾತ ಕಡೆತ ದೇಶ ಬೊಕ್ಕ ವಿದೇಶದ ಜೋಕ್ಲೆಗ್ ಬಾಪ್ತಾದ ಪುರುಷಾರ್ಥರು ಸಹಜವಾದ ದುಂಬು ಪಾಯರೆ ಬೊಕ್ಕ ದುಂಬು ಪೋಪೈರೆ ಮುಖ್ಯವಾದ ಶುಭಾಶಯನು ಕೊರೊಂದುಲ್ಲೆರ್. ಇತ್ತೆ ಬರಪುನಂಚಿನ ಸಮಯಗಾದ ಬಾಪ್ತಾದ ಡೈರೆಕ್ಟ್ ಕೊರ್ದು ಬುಡ್ತೇರು. ತೀವ್ರ ಪುರುಷಾರ್ಥಿಯಾದ ಸೆಕೆಂಡ್ ಬಿಂದು ಪಾಡ್ನಂಚಿನ ಪುಲ್ ಸ್ಟಾಪ್ ಪಾಡ್ನ ಅಭ್ಯಾಸ ಮಸ್ತ್ ಅವಶ್ಯವಾದುಂಡು. ಈ ಪಾತೆರನು ಹಗುರವಾದ ದೇತೊನೊಚ್ಚಿ ಅಚಾನಕ್ ಒವ್ವಾಂಡಲ ಆವೊಡಾಪುಂಡು. ಐನೆಡ್ದವರ ಬಾಬನ ಶುಭ ಆಶಯ ಉಂಡು. ಪ್ರತಿಯೊಂಜಿ ಬಾಲೆ ಜೊತೆ ಉಲ್ಲೇರು ಬೊಕ್ಕ ಜೊತೆ ನಡಪೇರು. ಜೊತೆಟು ಬ್ರಹ್ಮ ಬಾಬನ ಜೊತೆ ರಾಜ್ಯ ಮಲ್ಪೇರು. ಶಿವಬಾಬಾ ಸಾಕ್ಷಿಯಾದು ಬುಡ್ಪೇರು. ಜೊತೆಗಾರರಾಪನ ಬಾಪ್ತಾದ ಸಮಾನ ಆವೊಡು. ಎಡ್ಡೆ ವಿಷಯ. ಪ್ರತಿಯೊಂಜಿ ಬಾಲೆಗ್ ಬಾಪ್ತಾದನ ಕಡೆಯದು ಈ ವರ್ಷದ ಶುಭಾಶಯಗಳು ಕೂಡ ದುಂಬುದ ವರ್ಷದ ಶುಭಾಶಯಲು ಸದಾ ಬಾಬನ ಸಮಾನ ಆವೊಡು. ಎಡ್ಡೆ ವಿಷಯ. ವರದಾನ ಮನನ ಶಕ್ತಿದ ಮೂಲಕ ಶಕ್ತಿಶಾಲಿಯಾದ ವಿಘ್ನದ ಶಕ್ತಿಯನ್ನು ಸಮಾಪ್ತಿ ಮಲ್ಪುನಂಚಿನ ಸರ್ವ ಆಕರ್ಷಣೆಯಿಂದ ಮುಕ್ತ ಭಾವ. ವರ್ತಮಾನ ಸಮಯದ ಮನನ ಶಕ್ತಿದ ಮೂಲಕ ಆತ್ಮಡು ಸರ್ವ ಶಕ್ತಿನ ಜಿಂಜವನಂಚಿನ ಅವಶ್ಯಕತೆ ಉಂಡು. ಇಂದೆಕಾದ ಅಂತರ್ಮುಖಿಯಾದ ಪ್ರತಿಯೊಂಜಿ ಅಮೃತ ಬಿಂದುದ ಬಗ್ಗೆ ಮರಣ ಮಲ್ಪರಂದಿತ್ತಂಡ ಬೆನ್ನೆ ಬರ್ಪುಂಡು. ಬೊಕ್ಕ ಶಕ್ತಿಶಾಲಿಯಾದ ಬುಡ್ಪರ್. ಇಂಚಿನ ಶಕ್ತಿಶಾಲಿ ಆತ್ಮ ಅತೀಂದ್ರಿಯ ಸುಖದ ಪ್ರಾಪ್ತಿದ ಅನುಭವ ಮಲ್ಪೆರು. ಆಕಲಿನ ಅಲ್ಪ ಕಾಲದ ಒವ್ವೆ ವಸ್ತು ತನ್ನ ಕಡೆಗೆ ಆಕರ್ಷಣೆ ಮಲ್ಪೆರೆ ಸಾಧ್ಯ ಆದ ಪೂಜೆ. ಆಕಲ ಮಗ್ನಾವಸ್ಥೆದ ಮೂಲಕ ಆತ್ಮೀಯತೆದ ಶಕ್ತಿಶಾಲಿ ಸ್ಥಿತಿದಾದ ತಯಾರಾದ ಪುಂಡು. 5 ವಿಘ್ನದ ಶಕ್ತಿಗಳು ಸಮಾಪ್ತಿಯಾದ ಉಡ್ಪುಂಡು. ಸ್ಲೋಗನ್: ಬ್ರಾಹ್ಮಣ ಸಂಸಾರಡು ಸರ್ವೇರ್ನ ಗೌರವವನ್ನು ಪ್ರಾಪ್ತಿ ಮಲ್ಪನಕುಲೆ ಸಿಂಹಾಸನಾಧಿಕಾರಿಯಾಪೆರು. ಅವ್ಯಕ್ತ ಸೂಚನೆಗಳು ಅಪವಿತ್ರತೆಯ ಬೀಜವನ್ನು ಸಮಾಪ್ತಿ ಮಲ್ತದ ಸಂಪೂರ್ಣ ಸ್ವಚ್ಛಾಲಿ. ಬ್ರಹ್ಮಬಾಬಾ ಬೊಕ್ಕ ಶಿವಬಾಬನ ವಿಶೇಷತೆ ಪವಿತ್ರತೆ ಇಷ್ಟ ಆದಂಡು. ಅಂಡ ಪವಿತ್ರತೆದ ಪರಿಭಾಷೆ ಮಸ್ತ್ ಶ್ರೇಷ್ಠ ಅಂಚನೆ ಗುಹ್ಯವಾದಂಡು. ಪವಿತ್ರತೆ ಒಲ್ಪ ಉಪ್ಪುಂಡು ಅಲ್ಪ ನಿಶ್ಚಯ ಸತ್ಯತೆ ಸ್ವಚ್ಛತೆ ಇಂದು ಮಾತಲ ಬತ್ತು ಬಿಡ್ಪುಂಡು. ಸಂಪೂರ್ಣ ಪವಿತ್ರತೆದ ಅರ್ಥನೇ ಆದಂಡು ಸ್ವಪ್ನ ಮಾತ್ರ ಅಪವಿತ್ರತೆ ಮನಸ್ಸು ಬೊಕ್ಕ ಬುದ್ಧಿನ ಟಚ್ ಮಲ್ಪಂದೆಪ್ಪಡು. ಆಕ್ಲೇನೆ ಪನ್ನುಡಾಪುಂಡು ಸತ್ಯ ವೈಷ್ಣವರು. ಅಚ್ಚಾ, ಓಂ ಶಾಂತಿ.